ಹಲೋ ಹಾಯ್ ಎಂಚೊಲ್ಲಾರ್ ಮಾತ ಎಂಕಲಿನಿ ಬ್ಲಾಗ್ ಮನ್ಪುಂದಾಯ ಪಂಡ ಎಂಕಲಿನಿ ಇಲ್ಲಾಗ ಪೋಂದುಲ್ಲ ಎಲ್ಲೊಕ್ಕೇಲಿಗೆ ಎನ್ನ ಮಾಮನ ಮಗ ಎಲ್ಲೊಕ್ಕೇಲಿ ಪೋಂದುಲ್ಲ ಅಂಚ ಮೊಕ ತೂಕ ಹೋದಾದು ಬ್ಲಾಗ್ ಮನ್ಪುದ ಎನ್ನ ಜೋಕುಲು ರೆಡಿ ಆತೇರು ಎಂಕಲ್ನ ಆಂಡ್ ಎಲ್ಲೊಕ್ಕೇಲಿಗೆ ಪ್ರಪಿದಾರ್ದು ನಾನೈತೆ ಪೋಪುನು ಎಲ್ಲೊಕ್ಕೇಲು ಮೊರೆ ಗೊತ್ತಿಪ್ಪು ಕೆಸಡು ಒಂಜಿ ದಿನ ತಾನಿ ಪಂತಾಲಿ ಇರೋ ತೊರ್ಂಬಾಕೆ ಎಲ್ಲೊಕ್ಕೇಲು ಬಲೆ ಪೂರ ಅಂದು ಅಂಚ ಆಲ್ನೆಲ್ಲ ಎಂಚೊಂಡು ಅಂಡ ಇತ್ತ ಪೋದು ತೊಜಿಪಾವ ಇತ್ತ ಎಂಕಲ್ ಅಣ್ಣನಿಲ್ಲಲ್ಲ ಎನ್ನ ಎನ್ನ ಇತ್ತ ಮೈನ್ ಫಸ್ಟ್ ಎನ್ನ ಅಣ್ಣನಿಲ್ಲ ತೊಜಿಪಾವೆ ಎಂಚೊಂಡು ಪಂಡದು ಎನ್ನ ಅಣ್ಣನಿಲ್ಲು ಒಂದು ಒಂಚೂರು ನೀರು ತುಂಬಿಕೊಂಡು ಇಲ್ಲೊಕ್ಕೆಲ್ಲ ನಿಲ್ಲು ಎನ್ನ ಮಾಮನ ಮಗನ ಇಲ್ಲು ಅಂಚ ಐತೆ ಎಲ್ಲು ತೊಜಿಪಾವೆ ಎನ್ನ ಅಣ್ಣನಿಲ್ಲು ಮಸ್ತ್ ಶೋಕ್ ಉಂಡು ಇಲ್ಲಿ ಎನ್ನ ಅಣ್ಣೆಜ್ಜೆ ತುಜಿಪಾರೆ ಅಣ್ಣನ ವೈಫ್ ಲೆಜ್ಜರು ಅಕ್ಲು ಪೂರ ಎಲ್ಲೊಕ್ಕೆಲ್ಲ ಇಪ್ಪೊಡು ಡೌಟು ನಾನು ಎಂಕ್ಲು ಪೋಡಾತ್ರೆ ಉಂದು ಎನ್ನ ಅಣ್ಣನೆಲ್ಲು ಅಂಚ ಎನ್ನ ಅಣ್ಣ ಫೋಟೋಟು ತೂಲಿ ಅಣ್ಣ ಅಣ್ಣನ ಜೋಕುಲು ಕ್ಯೂಟ್ ಕ್ಯೂಟುಲ ಅಂಚ ಮೂಲೊಂಜಿ ಫ್ಯಾಮಿಲಿ ಫೋಟೋ ಅಣ್ಣನಕ್ಲನೆ ಬೊಕ್ಕ ಉಂದು ಅಡಿಗೆದ ಅಡಿಗೆ ಮನ್ಪುನ ಅಂಚ ಉಂದೊಂಜಿ ಹಾಲ್ ಉಂತುನನೆ ಫುಲ್ ಅಡಿಗೆ ಬೆಡ್ರೂಮು ಬಾತ್ರೂಮು ಫುಲ್ಲು ತೋಜುನು ಅಂಚ ಅದು ಮಸ್ತ್ ಇಷ್ಟ ಅಂದು ಇಂಕೊಂಜಿ ಇಲ್ಲು ಉಂದು ಬೆಡ್ರೂಮು ಫುಲ್ಲು ಅಲ್ಪ ಅಲ್ಪ ದಕ್ಕದು ಪೋತೇರು ಉಂದು ಎಂಕ್ಲನೆ ಉಂದು ಪಿರೊಂಜಿ ಬೆಡ್ರೂಮು ನೆಟ್ ಎಂಕ್ಲನೆ ಬತ್ತದ ಕಾಟಡ್ ರಾಸಿ ಬುಡ್ತುಡು ಪೂರ ಇತ್ತೆ ಕ್ಲೀನ್ ಮನ್ಪೊಡು ಪೂರ ರಾಸಿ ಪಾರ್ದ ಕಾಟಡ್ ಅಂಚ ಒಂಜಿ ಬೆಡ್ರೂಮು ಅಂಚ ಒಂಜಿ ಟಾಯ್ಲೆಟ್ ಬೆಂದ್ ಬಾತ್ರೂಮ್ದ ನನ್ನ ನಿಲ್ಲು ಪ್ರ ತೋಪ ಆಯ್ತು ನನ್ನ ಅಂಜಿ ಎಲ್ಲೊಕ್ಕೆಲ್ದು ಇಲ್ಲು ತಜ್ಜಿಪವೆ ಎಂಚುಂಡು ತೂಕ ಹಾಲ್ನ ಇಲ್ಲು ಅಂಚ ಇತ್ತೆ ಪೋಪುನಿ ಎನ್ನ ಮಗಲು ಪೂರ ಜೋಕ್ಲು ರಡ್ಲ ರೆಡಿ ಆತೇರು ಮಕ್ಳಿಗೆ ಅಲ್ಲಿಂದ ಅಕ್ಲಿಂದ ತಜ್ಜಿಪವೆ ಎನ್ನ ಮಗಲು ಡ್ರೆಸ್ಸಿಂಗ್ ಯಾನೆ ಸ್ಟಿಚ್ ಮಂದಿನಿ ಮಸ್ತ್ ಶೋಕ್ ತೋಜುಂಡು ಡ್ರೆಸ್ಸಿಂಗ್ ಪಿದಾರ್ದ ಪೂರ ಆಂಡ್ ಅಣ್ಣನ ಮಗಲು ಅಂಚ ನನ್ನ ತೂಕ ಪೋಯಿ ಅಲ್ಪ ಲಾಗ್ ಮಾಡ್ತಾರೆ ಅಲ್ಪ ಲಾಗ್ ಮಾಡ್ಬೋದ ಬಾಯ್. ವಿಡಿಯೋ ತೆತ್ತಾರೆ ಫಸ್ಟ್. ಒಂಜಿ ಬೆಡ್ರೂಮ್ ಕಿಚನ್. ಇಲ್ಲೊಕ್ಕೆಲು ಬೇನನೆ ಎನ್ನ ಮಾಮನ ಮಗೆ ಎಲ್ಲಕ್ಕೆಲು ಓಡಿ ಇನಿ ಬರ್ಪುನ ಲೆಪ್ಪುಂಡು ಪೂರ ನಿನ್ನ ಬಡಿದ ಲೆತ್ತಲ್ ಪೂರೆಲ್ಲ ಅಂದು ಒಂದು ಫುಲ್ಲರ್ ಜಾಗ ಯಾವ್ದು ಮೇಲೆ. ಮಗಲು ಎನ್ನ ಅಂದ ಏನ್ ತೂಪನೆ ಮನೆಗೆ. ಅದೇ ಸೋಕಾನು ಕೊರಗಜ್ಜನ. ಹಾ? ಅಂದು ಕೋಲದಪ್ಪ ಬರಿಯರ ಆಯ್ಜಿ. 3 ವರ್ಷ. ಅದೇ ಹುಲ್ಲೆಲ್ಲ ಜಾಸ್ತಿ ಉಂಟು. ಅದೇ. ಏನಮ್ಮ ಪದ್ಯ ಬರ್ತದೆ. ಬಸ್ ಆಗ್ತದೆ ಮತ್ತೆ ಬಂದ. ಅವು ಜಾಸ್ತಿ ಆಗ್ತದೆ ಇಂಡೆ ಉಲ್ಪು ನೀರು ಬರ್ತದೆ. ಇದೆಲ್ಲ ಟೀಚರ್ ಆಗ್ತದೆ. ಬೇಟೆ ಹೊಸತಾಯಿನಿ. ಐದು ಕಾಲಿನ ಮಂಚ ಕುಂಟಬಲಗಿತ್ತ, ಮೂರು ತಂಟೆಗಳನ್ನು ಬಗಲಿಗಿಳಿಸಿದ್ದ. ಐದು ಕಾಲಿನ ಮಂಚ ಅವು ಇಲ್ಲೋ ಕೇಳ್ದ ಇಲ್ಲಿ. ಐದು ಕಾಲಿನ ಮಂಚ ಕುಂಟಬಲ ಮಲ್ಲ ಮಗನ ಐದು ಕಾಲಿನ ಮಂಚ ಕುಂಟಬಲಗಿತ್ತ. ಉಡುಪಿಯ ಕಂಠೀರ, ಉಡುಪಿಯ ಕೃಷ್ಣ. ಏನ ಚಿಕ್ಕಮ್ಮನ ಮಗಲು. ಕಾವೇನೆಲ್ಲ ರೆಸೊಂದುಲ್ಲಾಲು ಕ್ಲೇಗ್ ಏರೆಗಾನ ರೆಸರೆ ಜನ ಕೊಡುತ್ತದ ನಿನ್ನ ಇನ್ಸ್ಟಾಗ್ರಾಮ್ ದೈಟಿದ ಮಲ್ಲೆ ಜನ್ ಕಮೆಂಟ್ ಅನ್ಪ್ಲೆ ಯಾ ಪನ್ಪೆಲೆಗ್ ಆ ಗ್ಯಾಸ್ ತೆಕ್ಕದೆ ಆ నేను ಗೊತ್ತು ಗೊತ್ತು ಯಾವ್ದು ಗೊತ್ತು ಗೊತ್ತಾಗ್ತದೆ. ನೀ ಐಬ್ರೋ ಶೇಪ್ ಮಾಡ್ತದಿಲ್ಲ ಅಲ್ಲಿ. ಸರಿ ಮೋನೆ ತುಲೆ ಅಲ್ಲ. ಮಲ್ಲೆ. ಮಲ್ಲ ಕಂಗು ಮಿತಾರ್ ಒಳಗೆ ಬಜ್ಜೆ ಇದೆ ಪರಿ. ಇಲ್ಲದ ಮುರಾಲೆ. ಆಯ್ತಾ, ಬಿರೋದ ಒಂದು ಮಿತ್ರ ಅಂತ ಗೊತ್ತು ನನಗೆ. ಅಲ್ಲೊಂದು ವಿಡಿಯೋ ಉಂಟು ಅಂಕಲ್, ಬಿರೋದಲ್ಲ ವಿಡಿಯೋ ಉಂಟು ಎಲ್ಲ ಬಿಡ್ಪ. ಬಿಡ್ಪ. ಎಂಚೆತ್ತ? ಇನ್ನ ವ್ಲಾಗ್ ಆವೊಂದುಂಡಾ? ಬಕ. ಈ ಜಯಾನ್ ಎಂಕಲ PUBG. ಕೋಡ್ ಹೆಚ್ಚು ನಿಕ್ ಫುಲ್ ಮಂತುದ. ದಾದಾ. ಸಬ್ ಕರ ಬರ. ಆ ಪನ್ ಇತ್ತೆ ಪನ್ಬೆ. ಸಬ್ಸ್ಕ್ರೈಬ್ ಗೊತ್ತನು ಅಂದ್ರೆ. ಆಯ ಆಕ್ ನಿಕ್ಲೆ ನಿಂದಕೇನಿ ಸಬ್ಸ್ಕ್ರೈಬ್ ಅನ್ನಂತೆ ಫಸ್ಟ್ ಪನ್ నేను ಫನ್ ಬಂದಿನಿ. ಜೈ. ಅಲ್ಲಿಗೆ ಅವು ಬೋಡಿ. ಹಾ ಇಂದೆ ಕ್ಯಾಮರಾ ತಿರ್ಗುಜಿಯ ಆ ಇತ್ತಂಡ ತಿರ್ಗುನು. ನಮ್ಮ ವ್ಲಾಗ್ ತಂಡದ ಅಧ್ಯಕ್ಷನಾಗಿರುವಂತಹ ಅವನನ್ನು ತೋರಿಸುತ್ತೇನೆ, ಒಂದು ನಿಮಿಷ. ತಿರ್ಗುಜಿ, ರಸಿಕರ ರಾಜ ಸುನೀತ್. ಪಡೆ ಏ ಪಡೆ ಪಡೆ. ಲವರ್ ತುಂಡ ಬಂಗ. ಮರ್ಯಾದೆ ಪೂಜಾ. ರಸಿಕರ ರಾಜ ಎಲ್ಲ ಹುಡುಗಿಯ. ಶ್ರೀ ಕೃಷ್ಣ. ಕೃಷ್ಣೆ. ಶ್ರೀ ಕೃಷ್ಣ. ಕೃಷ್ಣ ಕೃಷ್ಣ, ವೇರ್ is Krishna? ಆ ಕೃಷ್ಣ. ಮೊಬೈಲ್. ಆನ ಎಡ್ಡೆ ಬುದ್ಧಿ ಡಿ ಏರೆಗಾನ್ ಇಪ್ಪ. ಪೂರ ವಲಿಯರೊಂದುಲ್ಲ ಮಾತ್ರ ರೀ. ಏತ್ ಸೋಕು ಕುಲ್ಲೊಂದು. ದೇವರು ಕುಲ್ಲ ಕುಲು. ನಮ್ಮ ಪೊಲೀಸ್ ಅಣ್ಣ. ಅಲ್ಲ ಅಲ್ಪ ಬೇಲೆ ಅಂತ ಒಂದಿಲ್ಲ. ನಮ್ಮ ನೆನಪು ಹೋಗ್ದಿಲ್ಲ. ದಾದಪ್ಪ. ಅಲ್ಲೇ ಗೊತ್ತಾ ಮಗ ಗಡಪ. ಅಂಚು ಎರಡು ಜನ, ಇಂಚು ಎರಡು ಜನ ಒಂದೊಳ್ಳೆ ಮುಟ್ಟೊಳ್ಳೆ ಜಾಗ್ರತೆ ಪ್ರಾರ್ಥನೆ ಅಂತೊಂದೆ. ಗ್ರಾಮದೇವರು ಗ್ರಾಮದೇವ ಮನೆ ದೇವರು ಪ್ರಾರ್ಥನೆ ಪ್ರಾರ್ಥನೆ ಅಂತೊಂದೆ. ಬೇರೆ ದೀಪ ಎಂಗ್ಳು ಭಜನೆ ಪಂಡ ಕೊಂಡಾಡ್ದು ಆಯ್ತು. ಬೇರೆ ಉರ್ಕಾರೋಡು ಪಂಡ ದೀಪ ಹಾಂ ಯಾಕೆ ನಮ್ಮ ಆಮೆ ನನ್ನ ಚಕ್ಕೆ ಕೂಡ ಅವು ಅದು ಆಮೆ ಡೌನ್ ಆಡುತ್ತೆ. ಗೊತ್ತುಂಟಾ? ಅವತ್ತು ನಾವು ಎತ್ತದಿಲ್ಲ ಕೊಬ್ಬರಿ ಚಕ್ಕೆ. ಸರಿ, ಚಕ್ಕೆ ದೀಪುನಿ ರೋಗ ಕ್ರಮ ಜನ್ಮ ವಚನೆ ಅನ್ಪುನಿ ಅಪ್ಪ ಬೇರು ಕಾಳು ನಮ್ಮ ಹೋಯ್. ಇದೇ ಬಂದು ಬೇಲೆ ಏಪ ಬೇಲೆಗೆ ಸೇರಿ ಏಪ ಬೇಲೆಗೆ ಸೇರಿ ಚಿಕನ್ ಇಲ್ಲ ಕೆಲ ನತ್ತು ಪೂಜೆ ಪುರಾಂಡ್ ಒಣಸ್ ಮಂತ್ ತೊಂದಿರ್ಲ ಒಣಸ್ ಎಡ್ಡೆಂಡು ಬಟನ್ ಹಾಕಲ್ಲ ಕಡಲೆ ಮಣ್ಣುಳ್ಳಿ ಉಪ್ಪಡು ಸಾಂಬಾರು ಬಟಾಟೆ ಬಟಾಣಿ ಪಲಾವ್ ಹಪ್ಪಲ ಪನ್ನೀರ್ ಒಣಸು ಓ ಎಂಚಿತ್ತು ಒಣಸು ಸೋಕಿತ್ತು ನಾಂಡ ಒಂಚೂರು ಚೂರು ಚೂರು ಬಲಸಿದೆ ಕಾರ್ತಿಕ್ ಆಯ್ ಪೂರ ಮುಗಿತೆ ಬಟ್ಟಲ್ಲ ಮನ ಸೆಡ್ಡೆ ತಿನ್ನರ್ತ ಸುನಿಗೆ ಎಂಚಾಯ್ತು ಸುನಿನ ಅಂಡ ಖಾಲಿ ಅದು ನಮ್ದೇನ ಸೆಡ್ಡೆ ನಂದ ನಮ್ಮ ಯೂಟ್ಯೂಬರ್ಸ್ ಗೋಪಾಲ ಗೋಲಿ ಸೂಪರ್ ಅದು ಮನಸ್ಸು ಮಸ್ತ್ ಸೂಪರ್ ಗೊತ್ತಾ ಧ್ಯಾನ ಒಂಚೂರು ಮರಳು ಜಾಸ್ತಿ ಏರು ಧ್ಯಾನ ಮರಳು ಒಂಚೂರು ಜಾಸ್ತಿ ಫುಲ್ಲು ನಿಂಗೆ ದುಂತದ್ದು ಶೋಕರೊಂದು ಇತ್ತೆ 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 ಸೀರೆ ಮಾಪದಾಲೇನು ಫುಲ್ಲು ದೆಕ್ಕ್ಯಾರಲ್ಪ ರಾಸಿ ಪಾರ್ದನ್ ದೆಕ್ಕ್ಯಾರೆ ಇತ್ತೆ ಮಲ್ಲ ಅಂತೇನೆ ಫುಲ್ಲು ಖಾಲಿ ಒಂದು ಬರ್ತದೆ ಅಲ್ಲ ಫುಲ್ಲು ಖಾಲಿ ಬಂತದ್ದು ಖಾಲಿ ಕೋಲದ ವಿಡಿಯೋ ದೆಪ್ಪುಜುಲು ಅದು ಮನ್ಪೆರೆಜ್ಜಿಗೆ ವಿಡಿಯೋ ಪೂರ ದೈವ ದೇವ್ರನ ವಿಡಿಯೋ ದೆಪ್ಪೆರೆಜ್ಜಿ ಉಂಡತೆ ದುಂಬುರ್ ದಿಂಚ ಅಂಚ ದೆಪ್ಪುಲ್ಯಾ ಅನ್ನ ದೆಪ್ಪೆರ ಬಲ್ಲಿಂದುಂಡ ಇದಕ್ಕೋಸ್ಕರ ಬೊಚ್ಚಿಂದು ಬಟರ್ ನಾಕ್ಲಿ ಬಿದ್ದಾಡಿಯರು ಬಟರ್ ನಾಕ್ಲಿ ಪೇರು ಆರ್ನ ಬೊಡದಿ ಕನ್ನಡ ಆಸ್ಪತ್ರೆ ಆಪರೇಷನ್ ಆನತೆ ಎಡ್ಡೆ ಪುರ ಅಲ್ದಿಪ್ಪ ಮನಸ್ಸ ಬಗ್ಗೆ ದಾದನ್ನ ಬಲ್ಲ ಎಂಚುಂಡು ಮನಸ್ಸು ಮನಸ್ಸು ಎಡ್ಡೆ ಅಣ್ಣ ಇಂಕು ತಿಕ್ಕಿಜಾ ಅవి ಫಸ್ಟ್ ಕೊನಸ್ ಅನ್ಪೊಡ್ತು ಅಂಡ ಆಟನಾ ಓಕೆ ದೊಡ್ಡಮ್ಮನಂಚೆ ಬರ್ತದ ಅದೇ ಮತ್ತೊಚ್ಚಿಗೆ ಕಪ್ಪು ದೊಡ್ಡ ಬರೋದು ಅನ್ನ ಯೂಟ್ಯೂಬರ್ಸ್ ಇಲ್ಲಿರಲ್ಪ ಕುಲ್ಲುದು ಅಕ್ಲಂಚೂರು ಹಾಟಿರ್ಪಾಡು ನೀರ್ಲಂಜಿ ಯೂಟ್ಯೂಬರ್ಸ್ ಅದು ಕಣ್ಣಂಚೆ ಬಗ್ಗೆ ಅವು ಕರೆಕ್ಟ್ ಕಂಟೆಂಟ್ ನೀರ್ಲಂಜಿ ಯೂಟ್ಯೂಬರ್ಸ್ ನೆಕ್ಸ್ಟ್ ಜನರೇಷನ್ ಯೂಟ್ಯೂಬ್ ಅಡುಗೆ ಅಂತಾರೆ ಅಡುಗೆ ನಮ್ಮನೆ ತಿಂತ ತಿಂತ ನಿಖಲ ಮತ್ತು ತಿನ್ನೋಲಿ ಆಟೋ ಕೊರಲಿ ಯಾರಿಗೆ ಆರ್ಡರ್ ಡೆಲಿವರಿ, ಡೆಲಿವರಿ, ಫ್ರೀ delivery. ಮೀನು. ಅಪ್ಪನ ಮೀನ್ ಪನೋಲ್ಯಾ? ಆ ಮರಿಯಲ್ಲ ದೆಂಜಿ ಪತ್ತೆ ರೋಪುನೆ. ನಾ ಪೋಪ ಬರ್ತದೆ, ಪೋಪ, ನಮ್ಮ ಪೊಸತ್ತು ಪೋಪ. ಯೂಟ್ಯೂಬರ್ಸ್ ಬಾರಿ ಜೋರು. ಯಾವ ಇಲ್ಲ ಇಲ್ಲ ಯೂಟ್ಯೂಬರ್ ಇನ್ನೆಲ್ಲ ವಿಡಿಯೋ ಒಂದು. ಆನಲ್ಲ ಒಂಜಿ ವಿಡಿಯೋ ಉಂಡು. ಆಡ ಅವು. ಒಟ್ಟಿಗಿತ್ತಿನ ಫ್ರೆಂಡ್ಗೆ ಸೇರೆ ಬರ್ತಿದ್ದೆ ನಾನೆಲ್ಲ. ಏನೆಲ್ಲ ಗೊತ್ತಿಜ್ಜಿ. ಅವು ಇದಾದ. This is my brother, big brother. ಮನೆ ಸೋನಿ ಕಂಪನಿದ ಲಾಂಚ್ ಆತ್ರ ಮೊಬೈಲ್. 2004 the model. ಹಾ, 2004 the model. ಮಲ್ಲೆ ಜಾಡ. ಕುಲೆ ದಾಲ ಮನ್ಪುಜ ಅಂಬೆ? ಆ ಕುಲೆ ದಾಲ ಮನ್ಪುಜ ಅಲ್ಲ ಸುಮಂತ್? ವಿಡಿಯೋ ಮಸ್ತ್ ವಿಡಿಯೋ. ಬಾಕಿ ಕೊಟ್ಟನೆ. ಸೌಂಡ್. ಸೌಂಡ್. ಕುಲೆ ಏರ್ಪಾಡು. ತಮಿಳ್. ಹೋಯ್. ಎಂಕಲ್ನ ಎಲ್ಲೋ ಪೂರ ಮುಗಿಂದು ಮುಗಿತದ ಬತ್ತ. ಬೊಕ್ಕ ಎಂಗ್ಲ ವೀಡಿಯೋನು ತೂಲೆ, ಶೇರ್ ಮನ್ಪುಲೆ, ಅಂಚನೆ ಲೈಕ್ ಆನ್ ಲೈಕ್ ಮನ್ಪುಲೆ. ಫಸ್ಟ್ ಇಯರ್ ಎಂಕ್ಲ ವೀಡಿಯೋ ತೂಂದುಲ್ಲ ಅಕ್ಲೆ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಅಂಚನೆ ಬೊಕ್ಕ ನಿಕ್ಲ ಸಪೋರ್ಟ್ ಎಂಕ್ಲೆಗೆ ಏಪಲ ಬೋಡು. ಓಕೆ. ಜೈ ಶ್ರೀರಾಮ್.